ನಮ್ಮ ವಿಡಿಯೋದ ಇನಿತ ಕಂಟೆಂಟ್ ದಾದ ಗೊತ್ತುಂಡೆ ತಿಪ್ಪಿ ಚಿಪ್ಪಿ ಏ ಕಜಕ್ ಪನ್ಪ ನಾವ ನಮ್ಮ ವಿಡಿಯೋದ ಇನಿತ ಕಂಟೆಂಟ್ ಚಿಪ್ಪಿ. ನಮಸ್ಕಾರ ಎಂಜೊಲ್ಲಾರು ಮಾತಾ ಎಂಗ್ ಗೊತ್ತುಂಡು ನಿಕ್ಲು ಪೂರ ಇನ್ನಿತ ತುಳು ಬ್ಲಾಗ್ ಕಾತೊಂದುಲ್ಲಾರಂದು. ಸೊ ನಿಕ್ಲೆಗ್ ಮಾತಾ ಉಡಲದಿಂಜಿ ಸ್ವಾಗತ. ಇನ್ನಿತ ನಮ್ಮ ತುಳುತ ಬ್ಲಾಗ್ ಬಾರಿ ಸ್ಪೆಷಲ್ ಸ್ಪೆಷಲ್ ಆಯರುಂಡು. ಸೊ ನಿಕ್ಲು ಮಾತಾ ಕಡೆ ಮುಟಲ ತೂ ಬರಂದು ಎಣ್ಣದೆ ಅಂಚನೆ ನಾ ಲಾಸ್ಟ್ದ ವೀಡಿಯೋಗ್ಲ ವ್ಲಾಗ್ಗ್ಲ ನಿಕ್ಲು ಮಾತಾ ಎಡ್ಡೆ ಸಪೋರ್ಟ್ ಮಲ್ತದಾರು, ನಿಕ್ಲೆಗ್ ಮಾತಾ ಖುಷಿ ಆತುಂಡು ಪಂಡಾರು. ಸೊ ಐಕೋಸ್ಕರ ನಿಕ್ಲೆಗ್ ಮಾತಾ ಮಸ್ತ್ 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 thanks. ಅಂಚ ಇನಿ ಯಾನು ಒಳ್ಪೊಳ್ಳೆತ್ತುಲೆ ಎಂಕ್ಲೆನ ರಬ್ಬರ್ದ ಗುಡ್ಡೆಗ್ ಬೈದೆನು ಮುಲ್ಪ ಮಾತೆರಲ್ನ ಮೇರೆ ಕಟ್ಟದೆ. ಅಂಚ ಬುಕ್ಕ ಇಂಚಿನ ವಿಶೇಷ ಪಂಡ ಬರ್ಸಜ್ಜಿ ಬರ್ಸಜ್ಜಿ ಮರಿಯಾಲ ಬತ್ತಂಡಿಗೆ ಬರ್ಸಜ್ಜಿ ನಮಕ್ ಇಂದುವೈತೆ ಮಾತಾ ದಿಕ್ಕಡ್ಲ ದಾದಾ ಪುಂಡದಾನ ಇಂಚ ನೆಂಡ ಬಾರಿ ಬಂಗ ಉಂಡು. ನಾನು ಶನಿವಾರದ ದಿನ ಏನ ಈ ತುಳುತ ಬ್ಲಾಗ್ 5 ಗಂಟೆಗೆ ಬೈಯಾಗ ಬರ್ಪುಂಡ ಅವೇ. ಸೊ ಒಂಜಿ ಎಕ್ಸಾಕ್ಟ್ ಟೈಮ್ ಪಂಡ ನಿಕ್ಲೆಗ್ಲ ಸುಲಭ ಆಪುಂಡದ ಅಂಚ. ಸೊ ಬತ್ತದ ಮುಕ್ಲೆನ ದರ್ಶನ ಮಲ್ಪನೆ ಪೋಂಡೆ ಇಂಚ ತಾನಿಕ್ಲ ತುಲೆ ಇಂತ ಮಳೆನೋ ಅಂತ ಬರ್ತಾನಾಗ ಚೇಂಜ್ ಮಲ್ ವರ್ಧನ್ ರಾಜೆ. ಏರ್ ಮಾತ ಶಾಲೆಗೆ ಪೋನಾಗ ಪೆತ್ತನ ಎರ್ಮೆನ್ ಮಾತ ದೇರೊಂದು ಪೋತು ಕಂಡದ ಬರೀಟ್ ಕಟ್ಟೊಂದಿತ್ತಾರೆ, ತಾಳೆದ ಮರಕ್ಕೆ ಕಟ್ಟೊಂದಿತ್ತಾರೆ, ಮಂಚನೆ ಗುಡ್ಡೆಗೆ ದೇರ್ದು ಬಿಡೊಂದಿತ್ತಾರೆ. ಎರೆಗಣ್ಲ ನೆನಪಾಪುಂಡ ನೆನಪಾಂಡ ಪಲ್ಲೆ ಅವ ಎಂಕ್ ವೀಡಿಯೋಡು. ನಮ್ಮ ತುಳುನಾಡು ನಂಗೆ ಕೈಕಂಜಿ ಇಜ್ಜಂದೆ ಓವುಲ ಬೇಲೆ ಆಪುಜತೆ, ಕೃಷಿ ಚಟುವಟಿಕೆ ಓವುಲ ಆಪುಜತೆ. ಅಂಡ ಇನಿತ ದಿನಟ್ಟು ಜೋಕ್ಲೆಗ್ ಅವು ಮಾತ ಬಂಗಜ್ಜಿ ಇಲ್ಲದ ಬಾಕಿಲಿಗೆ ಬಸ್ ಬರ್ಪುಂಡು, ಬಸ್ಡು ಕುಲ್ವೇರು ಬುರ್ರ ಪೋಪೇರು ಬುರ್ರ ಬರ್ಪೇರು ಆತ. ನಮ್ಮ ತೋಡು ಕಣಿ ಕಂಡದ ಪುಣಿ ಕಡತೊಂದು ಲಾಯ್ತೊಂದು ಬತ್ತೊಂದು ಪೂರ ಶಾಲೆಗೆ ಎಂಚ ಪೋವೊಂದಿತ್ತದ. ಶಾಲೆಗೆ ಬಿದ್ದಾಡ್ನಾಗ ಜೋರು ಬರ್ಸ ಪಿರ ಬಂದಾಗ ಕಾರು ಗಂಟು ಮುಟ್ಟ ನೀರು ಇಂಚ ಮಾತ ಆವೊಂದಿತ್ತುಂಡು. ಅಡ್ಡೆ ರಡ್ಡು ದಿನ ಬರ್ಸ ಕಡಿಮೆ ಆಯ್ತಾನೆ ಎಂಕ್ಲ ತೋಡುಡುತ್ತಲೆ ನೀರೇ ಆಜಿದು ಪೋಂಡು. ಅಂಚನೆ ಸಾರಡ್ಡ ನೀರು ಬಾರಿ ಕಡಿಮೆ ಆಯ್ತಾನೆ ಜೀರುಂಡೆದ ಸೌಂಡ್ ಕೇನು ಮರ. ಪೇಟೆಡ್ ದೂರ ದೂರ ಇತ್ನಾಕ್ಲೆಗ್ ಪೂರ ಮಸ್ತ್ ನೆನಪಾವತ ಬರ್ಸಾಗ ಮರಿಯಾಲದ ನಮ್ಮ ಊರು ಎಂಚೆ ಇಪ್ಪುಂಡು ಪಂಡು. ಏಪಲ ನಮ್ಮ ಒಡೆ ಪೋತು ಬತ್ತುಂಡಲ್ಲ ಇಲ್ಲದ ಲೈಪೋನಾಗ ಕೈಕಾರ ದೆಕ್ಕೊಂದು ಪೋವಡಿಗೆ ಅಂಚನೆ ಕೈಕಾರ ದೆಕ್ಕನಾಗ ಖಾರದ ಪಿರಾವನು ಮದಪ್ಪಂದೆ ದೆಕ್ಕೊಡಿಗೆ ಜಡ ಶನಿ ದೇವರು ನಮ್ಮ ಬೆರಿಯೇ ಬರ್ಪೆರಿಗೆ. ಎನ್ನ ಪುಚ್ಚ ಕುಲುನ ಸ್ಟೈಲ್ ತುಲೆ ಮುಲ್ಪ ದಾಯ್ತಾ ದಾಯ್ತಾ ಬಿಡು ಹಾಂ ಮುನ್ನ ಮುನ್ನಾಗ ಇನಿಯನ್ನ ಕಂಡನಿ ಯಾರನ ಮುಲ್ಪದ ಕೂಲಿಗೆ ಲಾಸ್ಟ್ ಟೈಮ್ ಟೆಂಪರರಿ ಬ್ರಿಡ್ಜ್ ಮಲ್ಪಾರ ಪೋದಿತ್ತರ ಇದು ಬುಕ್ಕ ಪರ್ಮನೆಂಟ್ ಬ್ರಿಡ್ಜ್ ಇಲ್ಲ ಮಲ್ಪಾರ ಪೋಯಿರು. ಆ ಬ್ರಿಡ್ಜ್ ಪೊರಿತು ಬೂರುಂಡು ಬಯ್ಯಾನಾಗ ಅಂಚ ಈತ ಪಿರ ಬ್ರಿಡ್ಜ್ ಸರಿ ಮಲ್ತು ಕೊರ್ಪ ಪಂಡೇರಿಗೆ ಅಂಚ ಪೋದೇರಿ ಇನಿ ಪಿರ ಬೇಗ ಪೋತೇರಿ ಬೊಡ್ಪುಗೆ ಅವು ಅಂಚಿ ಪೋಡತ ದೇರ್ಲ ಕಟ್ಟದ ಅಂಚಿ ಅಂಚ. ಸೊ ನಮ್ಮ ಊರದ ನೀರು ದೋಸೆ 4 ನೀರು ದೋಸೆ ಉಂಡು ಮುಲ್ಪ ಪ ಮಲ್ತು ದಿನ ಅವೆ ಕಡೆ ಅರೆಗಿಂದ ಮಲ್ತೇತಾ ಅಂಚ ಈತ ಒರಿತುಂಡು. ಇನಿತ ವೀಡಿಯೋದ ನಮ್ಮ ಸ್ಪೆಷಲ್ ಕಂಟೆಂಟ್ ದಾದ ಗೊತ್ತುಂಡೆ ದಾದಾ ತಿಪ್ಪು ಯಾನ್ ಮುಲ್ಪ ಉಂತೊಂದುಲ್ಲೆ ದಾದ ಉಂಡೆ ಎನ್ನ ಮುಟ್ಟ ತಾರಾಯ್ದ ಮರ. ಈ ತಾರಾಯ್ದ ಮರ ತುಲೆ ತಾರಾಯ್ದ ಮರ ಜೀವ ಇತ್ತುಂಡಲ ಆಯ್ತು ನಂಗೆ ಲಾಭನೆ, ತಾರಾಯ್ದ ಮರ ಸೈತುಂಡಲ ಆಯ್ತು ಲಾಭನೆ ಅತ. ಕಲ್ಪವೃಕ್ಷ ನಮ್ಮ ನಮ್ಮಂದೇನು ನಮ್ಮ ಊರದ ಮೇಯ್ನ್ ದಾದ ಬೆಳೆ ಮಾತ ಉಂಡು ಆಯ್ತು ನಂಗೆ ತಾರಾಯ್ದ ಒಂಜಿ ತಾರಾಯಿ ಬುಕ್ಕ ಬಾರ್ ಅಂಚನೆ ಕುಕ್ಕು ಪೆಲಕ್ಕಾಯಿ ಇಂಚ ಕೆಲವು ಬಗೆತ ನಮ್ಮ ಊರುದ ನಮ್ಮ ಮಲೆನಾಡು ಕರಾವಳಿ ತೀರದ ಮಾತ ಆಹಾರ ಬೆಳೆಕುಳಾತು ದುಂಬುಡ್ತೆ ನಮ್ಮ ಇನ್ನು ಉಪಯೋಗ ಮಲ್ತೊಂದು ಬೈದಾತೆ. ಅಂಚ ಇನಿಯಾನು ಈ ತಾರಾಯ್ದ ಮರದ ಬಗ್ಗೆ ಪಾತೆ ರುಜಿ ಮಾತೆರೆಗ್ಲ ಗೊತ್ತುಂಡು. ಆಂಡ ತಾರಾಯ್ದ ಮರ ಎಂಚ ಇತ್ತುಂಡಲ ಲಾಭ ಸೈತುಂಡಲ ಲಾಭ ಅಂದ ನಮ್ಮ ಪನ್ಪನ ಅಂಚನೆ ಈ ತಾರಾಯಿಲ ತಾರಾಯಿನ ಆಯ್ನ ನಮ್ಮ ಚೆಪ್ಪುದೆತ್ತದು ಆ ಚೆಪ್ಪುಡುಲ ಲಾಭ ತಾರಾಯ್ದ ಉಳಾಯ್ದ ತಿರುಡುಡ್ಲ ಲಾಭ ಆಯ್ತ ನೀರುಡ್ಲ ಲಾಭ ಆಯ್ದು ಬುಕ್ಕ ಒರಿಪುಣದಾದ ಆಯ್ತು ಬಲೆ ತುಕ. ಮುಲ್ಪ ನಿಕ್ಲು ತೂವೊಳಿ ತಾರಾಯಿದ ಕಜಕ್ ಕಜಕ್ ಚಿಪ್ಪಿ ನಮ್ಮ ಪನ್ಪತೆ ತುಳುಟು. ಈ ಚಿಪ್ಪಿದ ರಾಶಿನ ತೂವೊಳಿ. ಅರೆ ಮೇರು ಚಿಪ್ಪಿದ ರಾಶಿನ ದಾಯಗಪ್ಪ ತೋಜಾವೆರು. ಈ ತಾರಾಯಿದ ತಿಪ್ಪಿ ಚಿಪ್ಪಿಯ ತಿಪ್ಪಿಯ ಕಜಕ್ಕ ದಾದ ನಿಕ್ಲು ತೂವೊಂದುಲ್ಲರು. ಕೋಕೋನಟ್ ಶೆಲ್, ಕೋಕೋನಟ್ ಶೆಲ್ ನಮ್ಮ ಜಾಲಡ್ ಬರ್ಸಗ್ ದೊಂಬುಗು ಪಾಡುಂಡಲ ಅವು ದಾಲ ಅಪ್ಪುಜಿ. ನಮ್ಮ ವಿಡಿಯೋದ ಇನಿತ ಕಂಟೆಂಟ್ ದಾದ ಗೊತ್ತುಂಡೆ, ತಿಪ್ಪಿ ಚಿಪ್ಪಿ ಏ ಕಜಕ್ ಪನ್ಪ ನಾವ. ನಮ್ಮ ವಿಡಿಯೋದ ಇನಿತ ಕಂಟೆಂಟ್ ಚಿಪ್ಪಿ ಕಜಕ್ಕ ಪಂಡಿಬೆಟ್ಟಿಗೆ ಏರೇರೆಗೆ ದಾದ ದಾದ ಮಾತ ನೆನಪಾಪುಂಡು ಅವೇನು ಪೂರ ಎಂಕ್ ಕಮೆಂಟ್ ಪನ್ಲೆ. ಇನಿ ನಮ್ಮ ಚಿಪ್ಪಿಡ್ ದಾದ ಮಲ್ಪೆರ ಪೋವೊಂದುಲ್ಲ, ದಾದ ವಿಷಯ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆರುಲ್ಲ ತೂಕ ನಮ್ಮ ಪೊಯ್ಯುಲಾಯ್. ದುಂಬುದಾಕ್ಲು ಮಾತ ಒಂಜಿ ಪಾತೆರ ಪನ್ಪೆರು ಇತ್ತದ ಜೋಕ್ಲೆಡಪುರ. ದುಂಬು ಮಾತ ಏತ್ ಬಂಗ ಇತ್ತುಂಡು ಗೊತ್ತುಂಡ ಮಗ. ಎಂಕ್ಲು ಮಾತ ಚಿಪ್ಪಿಡ್ ಗಂಜಿದ ತೆಳಿಪಾಡ್ದು ಪರೊಂದಿತ್ತ ಅಂದ್ ಅತ್ತೆ ನೆನಪುಂಡ ಈ ಒಂಜಿ ಡೈಲಾಗ್. ಇತ್ತೆ ಚಿಪ್ಪಿಡ್ ನಮ್ಮ ಚಾ ಮಲ್ಪ ಅಂದು ಪ್ಯಾಷನ್ ಆತುಂಡು. ಅಂಚ ಇತ್ತದ ಈ ಪ್ಯಾಷನ್ ಉಂಡತೆ ಚಿಪ್ಪಿಡ್ ಚಾ ಮಲ್ಪ ಮಲ್ತದು ಪರ್ಪುನ ಪ್ಯಾಷನ್ ಯಾನು ನಿಕ್ಲ ಒಟ್ಟಿಗೂ ಶೇರ್ ಮಲ್ಪೊಡು ಉಂದುಲೆ. ಚಿಪ್ಪಿದ ಚಾ ಪರ್ಕ ಕಜಕದ ಚಾ ಪರ್ಕ ನಮಾವೆ ಕೋಕೋನಟ್ ಶೆಲ್ ಟೀ. ನನ ಒಂಜಿ ಟೈಮ್ ಬರ್ಪುಂಡು ಅಪಗದ ಕಾಲ ಏತ್ ಎಡ್ಡೆ ಗೊತ್ತುಂಡ ಚಿಪ್ಪಿ ಮಾತೆರ್ನ ಇಲ್ಲ ಅಲ್ಲ ಇತ್ತುಂಡು. ಎಂಕ್ಲು ಮಾತ ಐಟೆ ಗಂಜಿ ಉಣೊಂದಿತ್ತ ಅಂದು ಆತ ಹೆಮ್ಮೆಡ್ ಪನ್ಪುಂಡು ಒಂಜಿ ಕಾಲ ಬರ್ಪುಂಡು ಅಂದ್ ಎಂಕ್ ಆಪುಂಡು ತೂನಾಗ. ದಾಯಪಂಡ ಚಿಪ್ಪಿಡ್ ಮಸ್ತ್ ಆರೋಗ್ಯ ಉಂಡುಗೆ. ಐನು ಸಾಂಬಾರ್ಗ್ ಪಾಡ್ದು ದುಂಬು ಕೊದಿಪ್ಪಾದು ಐತ ಸಾಂಬಾರು ಸಾರು ಪರೊಂದಿತ್ತೆರು. ಅಂಚನೆ ಚಿಪ್ಪಿದ ಚಿಪ್ಪಿದ ಸಮ್ಟು ಮಲ್ತೊಂದಿತ್ತ ನಮ. ಅಂಚ ಚಿಪ್ಪಿಡ್ ಬೇತೆ ಬೇತೆ ನಮೂನೆದ ಪೂರ ಮಲ್ತೊಂದಿತ್ತ. ಉಬ್ಬುರ ಐತ ಕೂಡ ಬತ್ತದುಂಡು ಅತ ರೀಕ್ರಿಯೇಟ್ ಆತುಂಡು. ಐಟ್ ಬೇತೆ ಬೇತೆ ಕಲಾಕೃತಿ ಮಲ್ಪೇರು ಸಮ್ಟು ಅವು ಒಂದು ಐಕ್ ಪಣ್ಣೇರ ಪೋಂಡ ಸುಮಾರು ಉಂಡು ಐತ ವಿಷಯ. ಅಂಚ ನಮ ಇನಿ ಒಂಜಿ ಚಿಪ್ಪಿಡ್ ಚಾ ಮಲ್ತದು ಪರ್ಕ ಒಂಜಿ 11 ಗಂಟೆ ಅನಾಗ ಪರ್ಕ ನಮ ಅವೇ. ಇತ್ತೆ ಫಸ್ಟ್ ಒಂಜಿ ಕಾಪಿ ಬರೋ ಹಿರಿಯನಕ್ಲು ಮಲ್ತೊಂದಿತ್ತು ಅಂಚಿನ ಮಸ್ತ್ ಈ ತಾರಾಯಿದ ಚಿಪ್ಪಿದ ಉಪಯೋಗನು ಯಾನಿನಿ ಪನ್ಪೆ. ಅವು ಇನಿ ಪೊಸತ್ ಲೇಟೆಸ್ಟ್ ಆತು ವೈಜ್ಞಾನಿಕವಾತಂದು ಪನೊಂದುಲ್ಲೆರ್ ಜನಕ್ಲು. ಅಂಚ ಈ ಕಜಕಡು ದಾದ ದಾದ ಮಾತ ಮಸ್ತ್ ಉಪಯೋಗಲು ಉಂಡು. ನಮಕ್ ಸುಲಭಡ್ ಉಪಯೋಗ ಮಲ್ಪೆರ್. ಇತ್ತ ಕಲಾಕೃತಿ ಮಲ್ಪೆರ್, ಕಪ್ಪು ಮಲ್ಪೆರ್, ಅವು ಮಲ್ಪೆರ್ ಇಂದು ಮಲ್ಪೆರ್ ಮಾತ ಗೊತ್ತುಂಡು. ಆಂಡ ನಿಕ್ಲೆ ಗೊತ್ತುಂಡು ಅಂದೇನು ಪೊತ್ತಾಂಡಲ ನೆತ್ತ ಉಪಯೋಗ ಉಂಡು ಪಂಡದು. ನಂಗೆ ಕಲಾಕೃತಿ ಮಲ್ತುಂಡ ಮಾತ್ರ ನೆತ್ತ ಉಪಯೋಗ ದಾಲಜ್ಜಿ ನೆನ ಕೊನೋದು ಪೊತ್ತೊತ್ತು ಪಾಡ್ಲೆ ಅಂಚಿ ಪೊತ್ತೊಂಡಲಂದು ಆತ ಉಪಯೋಗ ಉಂಡು. ಐಕೆ ನಮ್ಮ ತಾಳೆದ ಮರನ ಕಲ್ಪವೃಕ್ಷ ಅಂದು ಪಂಡದಲೆತ್ತೇರು, ನಮ್ಮ ಪೆತ್ತನ ಕಾಮಧೇನು ಅಂದು ಪಂಡದಲೆತ್ತೇರು. ಆತ ಹೆಂಗ ಪಣ್ಣಗನೆ ಮಸ್ತ್ ಇಮೋಷನಲ್ ಆಪುಂಡಾವೆ. ನಮ್ಮ ದುಂಬುದಕ್ಲು ಏತೇತಿ ಎಡ್ಡೆ ವಿದ್ಯೆ ಸಂಸ್ಕಾರ ಮಾತ ಇತ್ತು ಇತ್ತುಂಡಾತ. ಎಂಕ್ಲೆನ ಕಾಲಗಾನಗ ಅವು ಮಾತ ಎಂಕ್ಲೆಗ್ ಬಳುವಳಿ ಆತ ಬೈದಿನೇ ಇಜ್ಜಾತ ಬಾರಿ ಬೇಜಾರಾಪುಂಡು. ಅಂಚ ಈ ಕಜಕ್ಕಡಿನಿ ನಮ್ಮ ಹಿರಿಯನಾಕ್ಲು ವೈಜ್ಞಾನಿಕವಾದ ಉಪಯೋಗ ಮಲ್ತೊಂದಿತ್ತಿನ ಅಂಚಿನ ಕೆಲವು ಟಿಪ್ಸ್ ಮಾತ ಯಾನಿನಿ ಇನ್ನಿಕ್ಲೆಗ್ ಪನ್ಪೆ ಯಾನು ದಾದ ಅಂದ್. ಫಸ್ಟ್ ನಮ ಇತ್ತೆ ಈ ಚಿಪ್ಪಿಡ್ ಚಾ ಮಲ್ಪೆರ ಆಪುಂಡುಗೆ ಎಂಚ ಅಂದು ತುಕನ. ಇತ್ತೆ ಚಿಪ್ಪಿಡ್ ಚಾ ಮಲ್ಪೊಡಾಂಡ ಇಂದು ತುಲೆ ಆಣು ಕಡಿ ಪೊಣ್ಣು ಕಡಿಂದ ಪನ್ಪೆರತ. ನಂಗೆ ಆಣು ಕಡಿ ಆವಡು ಮೂಜಿ ಕಣ್ಣಿತ್ತಿನ ಕಡಿ ಆಪುಜಿ. ದಾಯಪಂಡ ನಮ್ಮ ತೂಕು ಬೆಚ್ಚಗ ದಿನಾಗ ಅವು ಪುಡತ್ತು ಪೋಪುಂಡು ಹೊಟ್ಟೆ ಆಪುಂಡು ನಮ್ಮ ಮೈತಿನ ಪೇರು ಜುಳ್ಳ ಅಂದು ಪೋಪುಂಡು ಬಿದಾಯಿ ಗ್ಯಾಸ್ ಆಫ್ ಆಪುಂಡು. ಅಂಚ ಇಂಚಿನ ಕಡಿ ಆವಡು. ಐದು ಬುಕ್ಕ ನಮ್ಮಟ ಫ್ರೆಶ್ ಕಡಿ ತಿಕ್ಕೊಂಡತ. ಸೊ ಅವೇನೇ ಉಪಯೋಗ ಮಲ್ಪಲೆ ಬುಕ್ಕ ಎಂದ ದೆಕ್ಕೋಡುಂದಿಜ್ಜಿ. ದಯಪಂಡ ನಮ್ಮಂದೇನು ಯೂಸ್ ಮಲ್ತನ ಅಂಚನೆ ಆತ ನಮ್ಮ ತಾರೈ ಪಿರೈ ಬುಕ್ಕ ದೆಕ್ಕೋನ ಇಜ್ಜಿ. ಅಂಚ ಅದು ನೆಟ್ಟಿತ್ತೆ ನಮ್ಮ ಇಂದು ಎಲ್ಲಿ ಅಂಡ್ ಕೆಲವು ಮಲ್ಲ ಮಲ್ಲ ತಾರಾಯಿ ತಿಕ್ಕೊಂಡತ. ಐತ ಮಲ್ಲ ಕಜ ಕಂಡ ಬಾರಿ ಎಡ್ಡೆ ನೆಟ್ಟಿತ್ತೆ ಒಂತೆ ಮಲ್ಪೆರ ಆಪುಂಡು ಚಾಯ. ಸೊ ಒಂತೆ ಮಲ್ತು ತೋಜಾಪೆ ಏರ್ನ ಇಲ್ಲಂಡ ಮಲ್ಲ ಕಜಕ್ ಇತ್ತುಂಡ ಐನೇ ಉಪಯೋಗ ಮಲ್ಪಲೆ. ನೆಟ್ ಒಂಜಿ ಅರ್ಧ ಲೋಟೆ ಮಿನಿ ಆವದ ಅಂತ ಅವಲ ಗೊತ್ತಿಜ್ಜಿ ಎಂಕ್. ಸುಖ ಮಲ್ಪುಗ ನಮ್ಮ ಬಲೆ ಈ ಮಸಾಲೆ ಟೀ ಮಲ್ಪುಗ ನಮ್ಮ. ಮಸಾಲೆ ಟೀಗೆ ನಾನು ಫಸ್ಟ್ಗೆ ಒಂಜಿ ಎಲ್ಲೆ ತುಂಡು ಒಂದುದೇ ತೊಂದೆ ಶುಂಠಿ ಐದು ಒಂಜಿ ರಡ್ಡು ಕಾಳು ಏಲಕ್ಕಿ ಬುಕ್ಕ ಒಂಜಿ ರಡ್ಡು ಕಾಳು ಎಡ್ಡೆ ಮುಂಚಿ ಪಾಡ್ದು ಅವೇನು ಕುಟ್ಟಾಣಿಡು ನೆಟ್ಟು ಶುಂಠಿ ಪಾಡ್ದೆ ಇಂಚ ಶುಂಠಿ ಪಾಡ್ದು ನೆಟ್ಟು ಇಂಚ ಸಾರಿ ಗುದ್ದೋಡು ನಕ್ಕ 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 ಅಂದು ಗುದ್ದೋಡು. ಮತ್ತು ಒಟ್ಟಡೆ ಆಯ್ನಂಚಿನ ಎಡ್ಡೆ ಮುಂಚಿ ಒಂಜಿ 4 ಕಾಳು ಏನಂದೇನು ಪಾಡುವೆ ನೆಕ್ ಡಬ್ಬಿಡಿ ಏಲಕ್ಕಿದ ಕಾಳು ಉಂಡು ಏಲಕ್ಕಿದ ಕಾಳೆಲ್ಲ ಈಗ ಪಾಡುವೆ. ಇಂದೇನೊಂಜಿ ಎಲ್ಲ ಬೌಲುಡು ನಮ್ಮ ಇಂಚ ಪಾಡ್ದು ದೀಕ ಫಸ್ಟ್ಗೆ. ಇತ್ತೆ ಯಾನ ಮೂಲು ಕಜಕ್ಕನ ಬೆಚ್ಚಗ ದೀತೆ ಗ್ಯಾಸ್ ಆನ್ ಮಲ್ಪುವೆ. ಇಂಚ ಪೊತ್ತುಂಡೊಂದು ಪೋಡಿ ಒಡ್ಚಿ ಇರ್ಲ ಐನ ಸಿಮ್ಮರ್ಡ್ದಿಲೆ ಸಿಮ್ಮರ್ಡ್ದಿದ್ದು ಐಕಿಂಚ ಒಂತೆ ನೀರು ಮೈಪ್ಲೆ ಉಂಡು ಇತ್ತೆ ಐಕು ಶುಂಠಿಲ ನಮ್ಮ ಗುದ್ದುದು ದಿನ ಎಡ್ಡೆ ಮುಂಚಿ ಏಲಕ್ಕಿನ ಮತ ಪಾಡ್ಗ ಕೊದಿಪೆರ ಶುರು ಆತುಂಡು ಇಂಚ ಕೊದಿಪೆರ ಶುರು ಆನಾಗನೇ ಮುಳ್ಪಯಾನ ಚಾದ ಪೊಡಿ ಪಾಡೊಂದುಲ್ಲೆ ಒಂಜಿ ಚಮಚ ಇತ್ಯಾರು ನಮ್ಮ ಒಂತೆನೆ ಚಾ ಮಲ್ಪುಗ ಒಂಜಿ ಪಾತ್ರಲ ರೆಡಿ ದಿಯೋ ನೋಡು ಅವೇ ದಾಯಗಂದಿರೆಗ್ ನಿಕ್ಲೆಗ್ ಪನ್ಪಯಾನ ಕೊದಿತ್ತು ತಾತು ನೆಕ್ ಪೇರ್ ಮೈಪುನಾಗ ಪನ್ಪೆ ಅಮಸರ ಮಲ್ಪೊಡ್ಚಿ ನಿಧಾನಾಗ ಕೊದಿಪಾಡು ಮಲ್ಲೆಜ್ಜಿ ಏತ ನಿಧಾನಾಗ ಕೊದಿತ್ತುಂಡಲ ಮಲ್ಲೆಜ್ಜಿ ಅವು ನಾನ ಇತ್ತೆ ನೆಕ್ ಪೇರ್ ಮೈಪುವೆಯಾನ ಪೇರ್ ಮೈತ್ನಾಗ ಇಕ್ಕಳಲ್ಲ ಪತೋ ನೋಡು ಕೈಟೆ ಇತ್ತೆ ನಮ್ಮ ಈ ಕಜಕ್ ದೆತ್ತೋಣ ಅತ್ತೆ ಕಜಕ್ ನಮ್ಮ ಸ್ಟೌತ ಸೈಜ್ಗೆ ಸರಿಯಾದ ದೆತ್ತೋಣವೇ ಈ ಜಂಡ ಬಾರಿ ರಿಸ್ಕೊಂಡು ಅವು ಇಂಚ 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 ಆಡುಂಡತ್ತ ಐಕ್ ಅವು ಗಟ್ಟಿ ಇಪ್ಪೋಡು ಉದಿಪ್ಪುಣ ಬೆಂದುಗು ಬಂದಾಗ ನಮ್ಮ ಕೈಟ್ ಇಕ್ಕಳೆಲ್ಲ ಅರಿಪೆಲ್ಲ ರೆಡಿ ಬೋಡು ಬುಕ್ಕ ಲೋಟೆಲ್ಲ ರೆಡಿ ಬೋಡು ಅವು ಬುಸ್ಸ ಅಂದ ಸಮೇಲ್ದು ಹೋಗ್ಬೋದು ಲೋಟೆಗೆ ಬೆಲ್ಲ ಪಾಡ್ದು ಇಂಚ ಒಂಜಿ ಪಾತ್ರದುಲ ಇದೀತಯಾನ ದಾಯಾಗ ದೀನ ಅಂದ ಪನ್ಪೆ ಸಕ್ಸಸ್ ಅಂಡ ದಾಲ ಅಪ್ಪುಜಿ ಓಲಾಂಡ ಫೇಲ್ ಅಂಡ ಮಿನಿ ಮುಲ್ಪ ಬಾರಿ ಬಂಗ ಅಪ್ಪುಂಡು ಐಕೋಸ್ಕರ ಅವನು ಪೂರ ರೆಡಿ ಮಲ್ತೊಂಡ ಫಸ್ಟ್ಗೆ ನಮ್ಮ ಮಾತೈಕ್ಲ ರೆಡಿ ಇಪ್ಪೋಡು ಗ್ಯಾಸ್ ಆಫ್ ಮಲ್ತೆ ಆಂಡಲ ಇಂದು ಮಿತ್ತು ಬರೋಂದೇ ಉಂಡು ಇತ್ತೆ ಯಾನು ಮುಲ್ಪ ಸಮೆಲ್ಪ ಏನು ತುಲೆ ತುಲೆ ಕೊದಿತ್ತೊಂದೇ ಉಂಡು ಕೊದಿತ್ತೊಂದೇ ಉಂಡು ತುಲೆ ತುಲೆ ಇಂಚ ಕೊದಿತ್ತೊಂದೇ ಉಂಡು ನಮ್ಮ ನಡಲ ಒಂಟ ಕೊದಿಪ್ಪೊಡು ಅಂಡ ಒಂಚೂರು ಇಂಚ ಮಿತ್ತಿಗೆ ಪತ್ತುಗ ಕಜಾಕಡು ಮಲ್ತಿನ ಚಾ ಬಾರಿ ಶೋ ಕೂಡ ಅಂಡು ಎಲ್ಲರೂ ನಮ್ಮ ಕರಂಗಿ ಸಾಕ ಎಂಚ ಅಂದ ಇಂಚ ಮೈಪೋಡು ಅರ್ಧ ಲೋಟೆ ಚಾ ನಮ್ಮ ಒಂಜಿ ಲೋಟೆ ಚಾ ಮಲ್ತದ್ದು ತೋಜಾವಳು ನಮ್ಮ ಚಾ ಒಂಜಿ ಒಂಜಿ ಲೋಟೆ ಚಾ ಅಂಡುದೆ ಒಂಜಿ ಲೋಟೆ ಚಾ ಅಂಡು ಆ ವ್ಯತ್ಯಾಸ ಗೊತ್ತಾಗುಣ ಟೇಸ್ಟಿ ಟೇಸ್ಟಿ ಪಣ್ಣು ಪಣ್ಣು ಟೇಸ್ಟಿ ಟೇಸ್ಟಿ ಪಣ್ಣು ಪಣ್ಣು ಜನ ಬೇಜಾರಾಪುಂಡು ಗಂಟೆ ಗಂಟೆ ಆಯುರ್ವೇದಿಕ್ ಚಾಯ್ ಲೆಕ್ಕೊಂಡು ಆ thank you ಐಕ್ ಜಿಂಜರ್ ಪೂರ ಪಾಡ್ದಿನ ಮರ್ರೆ ಚಾ ಉಂಡು ತೋಜುಂಡ ಚಾ ಜಾಸ್ತಿ ಮಾಡ್ದುಂಡು ಉಗಿಂಡ ಬಂಗ ಮರ್ರೆ ತೋಜುಂಡತ ಚಾ ದಿಕ್ಕ ಜಕ್ಕಡು ಬರ್ಪುನ ಟೇಸ್ಟ್ ಎಂಚ ತುಕ್ಕ ನಮ್ಮ ಬೆಚ್ಚ ಬೆಚ್ಚ ಕಜಕ್ಕನ ಪತ್ತೊಡ್ಚಿ ಬೆಚ್ಚ ಇಪ್ಪುಂಡು ಕಜಕ ಅರತ್ತದುಂಡಿತ್ತೆ ಅವು ಒಂಜಿ ಪ್ರಿಕಾಷನ್ ದೀಡೊಳ್ಳೆ ಇನ್ನಿತ ವಿಡಿಯೋ ಇಡೇ ಮುಂತಾವೆ ಅರೆ ಮುಗುಳ್ದಾದ ಛಾಯ ಒಂದು ಕಜಕ್ಕದ ಬಗ್ಗೆ ಅಂಚ ಪಣ್ಪ ಇಂಚ ಪಣ್ಪ ಪಣ ಉಂತ ಒಂದು ವಿಡಿಯೋ ಮಸ್ತ್ ಉದ್ದಾಪುಂಡು ಅಂಚಯನ ಕಜಕ್ಕದ ವಿಷಯ ನನ್ನದ ನೀಕ್ಲೆಡ ಮಸ್ತ್ ಪಣೆರ ಉಂಡು ಐಕೋಸ್ಕರ ಇನ್ನು ನೆಕ್ಸ್ಟ್ ವಿಡಿಯೋ ಡಿ ಅನ್ ಪಣ್ಪೆ ಇನ್ನಿತ ಮಟ್ಟಿಗೆ ಇಡೆಗೆ ನಾ ವಿಡಿಯೋನ ಉಂತ ಒಂದಿಲ್ಲ ನಿಕ್ಲೆಗ ಮಾತ್ರ ಈ ವಿಡಿಯೋ ಇಷ್ಟ ಆತುಂಡತೆ ಅಂಚ ಐನು ಇಷ್ಟ ಪಡ್ಪುಡ ಬಟ ತುಳುಟು ಶಬ್ದನೆ ತಿಕ್ಕುಜೇಕ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬುಕ್ಕ ಫಸ್ಟ್ ಟೈಮ್ ನಿಕ್ಲು ತೂಪುನಕ್ಲಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ನಮ್ಮ ತುಳುನಾಡದ ಜನತೆ ನೊಟ್ಟಿಗೂ ಮಾತ ನಮ್ಮ ಈ ತುಳುತ ಕಜಕ್ಕದ ಸ್ಪೆಷಲ್ ವಿಡಿಯೋನು ಶೇರ್ ಮಲ್ಪ್ಲೆ. ಸೊ ಮದಪೊಡ್ಚಿ ನೆಕ್ಸ್ಟ್ ಶನಿವಾರ 6 ಗಂಟೆಗೆ ಖಂಡಿತ ಏನು ಬರ್ಪೆ. ಅಂಚ ತುಕ ಈ ಕಜಕ್ಕದ ನಡಲ ಎಂಚಿನ ಮಾತ ಉಂಡು ಉಪಯೋಗಲು ಮಾತ ಪಂಡಿತ ವೆರಿ ಇಂಟ್ರೆಸ್ಟಿಂಗ್ ಉಂಡವು. ಸೊ ಅವು ಮಸ್ತ್ ಲಾಂಗ್ ಬಂಡದೆ ಅಂಚ ಓಕೆ ತುಕ ಸೊಲ್ಮೆಲು ಸೊಲ್ಮೆಲು ಸೊಲ್ಮೆಲು.